ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ. ಬಂಟ್ವಾಳ ತಾಲೂಕು ವೀರಕಂಬ ಗ್ರಾಮ ಪಂಚಾಯತ್ 2025-26 ಸಾಲದ ಸುರುತ ಸುತ್ತದ ಗ್ರಾಮ ಸಭೆ ವೀರಕಂಬ ಮಜಿ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆದ ಸಭಾಭವನಗಳು ನಡೆತಿದ್ದು ಪಂಚಾಯತ್ ಗುರ್ಕಾರ್ಯರು ಲಲಿತಾ ಗುರ್ಕಾರ್ಮಿ ವಹಿಸುತ್ತಿದ್ದರು. ಬಂಟ್ವಾಳ ತಾಲೂಕು ವೀರಕಂಬ ಮಜಿ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆದ ಸಭಾಭವನಗಳು ವೀರಕಂಬ ಗ್ರಾಮ ಪಂಚಾಯತ್ 2025-26 ಸಾಲದ ಸುರುತ ಸುತ್ತದ ಗ್ರಾಮ ಸಭೆ ಅಂಗಾರೆ ನಡೆತಂಡು ಗ್ರಾಮ ಪಂಚಾಯತ್ ಗುರ್ಕಾರ್ಯರು ಲಲಿತಾ ಗುರ್ಕಾರ್ಮಿ ವಹಿಸುತ್ತಿದ್ದರು. ಗ್ರಾಮ ಸಭೆ ಮಾರ್ಗದರ್ಶಿ ಅಧಿಕಾರಿಯಾದ ಬಂಟ್ವಾಳ ಸಮಾಜ ಕಲ್ಯಾಣ ಇಲಾಖೆದ ಸಹಾಯಕ ನಿರ್ದೇಶಕಿ ವಿನಯ್ ಕುಮಾರಿ ಪಾಲ್ದೆತ್ತೊಂಡಿರು. ವೀರಕಂಬ ಗ್ರಾಮಡು ನಿಘಂಟದ ತಂದೆ ಕಾರ್ಯಮಲ್ತೊಂದು ಪುನಃ ಅಂಗಡಿಲಿಡಿದು ಗ್ರಾಮ ಪಂಚಾಯತ್ ಆದಾಯಗೂ ತೊಂದರೆ ಆವಂದಿತ್ತದು. ಈ ಬಗೆಟ್ ತುರ್ತು ಕ್ರಮ ದಿತ್ತನುಡು. ವೀರಕಂಬ ಗ್ರಾಮಗೂ ಗ್ರಾಮ ಕರಣಿಕೆರೆನು ಕಾಯಮಾದ ದಿವೋಡು 19 ಲೇಔಟ್ ಒಪ್ಪಿಗೆ ಬಂಟ್ವಾಳ ನಗರಾಭಿವೃದ್ಧಿ ಪ್ರಾಧಿಕಾರದ ಬದಲ್ ಪಂಚಾಯತ್ ಹಂತೊಡೆ ಆವಡು ಗ್ರಾಮಡು ನಿಘಂಟು ಮಲ್ತಿನ ಗೋಮಾಳ ಜಾಗಿನ ಗುರ್ತ ಮಲ್ತದ ಗಡಿ ಗುರ್ತ ಮಲ್ಪೊಡು. ನಾರುಕೋಡಿ ಪರಿಸರಡು ಕಾರ್ಯಮಲ್ತೊಂದು ಪುನಃ ಕಲ್ಲದ ಕೋರಿಡ್ದ ಪುನಃ ಪದ್ರದ ಬಗೆಟ್ ಸರಿಯಾಯಿನ ಕ್ರಮ ದೆತ್ತೊಂಡರೆ ಗ್ರಾಮಸ್ಥರು ಒತ್ತಾಯ ಮಲ್ತೆರು. ಗ್ರಾಮಸ್ಥರಿಡ್ದು ಬೇತೆ ಬೇತೆ ಬೇಡಿಕೆಲಿನ ಬಗೆಟ್ ಭಿನ್ನಾಯ್ತೊಂದು ಕುರ್ನ ಓಲೆನು ಗ್ರಾಮ ಪಂಚಾಯತ್ ಗುರ್ಕಾರ್ಯರು ಬೊಕ್ಕ ಅಧಿಕಾರಿಗಳು ದೆತ್ತೊಂಡೆರು. ಗ್ರಾಮ ಪಂಚಾಯತ್ ಒತ್ತು ಗುರ್ಕಾರ್ಯರು ಜನಾರ್ದನ ಪೂಜಾರಿ ಪಂಚಾಯತ್ ಸದಸ್ಯರು ಗ್ರಾಮ ಸಭೆಟ್ ಪಾಲ್ದೆತ್ತೊಂಡೆರು. ರಾಜ್ಯ ಸರ್ಕಾರ ಪೊಸತಾತು ಬೆಳ್ತಂಗಡಿ ಪೊಲೀಸ್ ಒತ್ತು ವಿಭಾಗ ಘೋಷಣೆ ಮಲ್ತದಿತ್ತದ ಹೊಸ ಒತ್ತು ವಿಭಾಗದ ಸುರುತ ಡಿವೈಎಸ್ಪಿ ಆದ ಸಿಕೆ ರೋಹಿಣಿ ಪನ್ಪುನರೆಗೆ ಅಧಿಕಾರ ಕೊರ್ದು ಆದೇಶ ಪಿದಟ್ಪಾದನು. ರಾಜ್ಯ ಸರ್ಕಾರ ಪೊಸತಾದ ಬೆಳ್ತಂಗಡಿ ಪೊಲೀಸ್ ಒತ್ತು ವಿಭಾಗ ಘೋಷಣೆ ಮಲ್ತದಿತ್ತದ ಹೊಸ ಒತ್ತು ವಿಭಾಗದ ಸುರುತ ಡಿವೈಎಸ್ಪಿ ಆದ ಸಿಕೆ ರೋಹಿಣಿ ಪನ್ಪುನರೆಗೆ ಅಧಿಕಾರ ಕೊರ್ದು ಆದೇಶ ಪಿದಟ್ಪಾದನು. ಸಿಕೆ ರೋಹಿಣಿಯರು ಈ ತುಂಬು ಬೆಂಗಳೂರು ವೈಟ್ ಫೀಲ್ಡ್ ಸೆನ್ ಡಿವೈಎಸ್ಪಿ ಆದಿತ್ತರು. ಡಿವೈಎಸ್ಪಿ ಸಿಕೆ ರೋಹಿಣಿ 2022 ಬ್ಯಾಚ್ಡ್ ಸೀದಾದಿನ ಡಿವೈಎಸ್ಪಿ ಆದುಲ್ಲೇರು. ಹೊಸತಾದ ಕಟ್ಟದಿನ ಬೆಳ್ತಂಗಡಿ ಒತ್ತು ವಿಭಾಗದ ಸುತ್ತಗೂ ಬೆಳ್ತಂಗಡಿ ತಾಲೂಕದ 5 ಪೊಲೀಸ್ ಸ್ಟೇಷನ್ಗಳು ಸೇರಿದುಪ್ಪುವ. ಲಯನ್ಸ್ ಕ್ಲಬ್ ಮಾನವೀಯ ಸೇವೆ ಯೋಜನೆದ ಒಟ್ಟುಗೂ ಕ್ಯಾನ್ಸರ್ ಪೊರ್ಮೊಂದುಪ್ಪುನ ಜೋಕ್ಲಿನ ಜೀವನಗೂ ಬೊಲ್ಪು ಕೊರ್ಪುನ ಮಹತ್ವದ ಪದ್ಯದೀತನಂದು ಲಯನ್ಸ್ ದುಂಬುದ ಅಂತಾರಾಷ್ಟ್ರೀಯ ನಿರ್ದೇಶಕರು ವಂಶೀಧರ್ ಬಾಬು ಪಂತೆರು. ಮುಡಿಪುಡು ಲಯನ್ಸ್ ಜೋಕ್ಲಿನ ಕ್ಯಾನ್ಸರ್ ಕೇರ್ ಯೂನಿಟ್ ಕಟ್ಟುವಣ ಉದಿಪನ ಮಲ್ತದು ಅರ್ಪಾತಿರಿಯರು. ತಪಸ್ಯ ಫೌಂಡೇಶನ್ ಲಯನ್ಸ್ ಕ್ಲಬ್ ಇಂಟರ್ನ್ಯಾಷನಲ್ ಜಿಲ್ಲೆ 317 ಡಿ ತನಿಲೆಟ್ ಕಟ್ಟದಿನ ಲಯನ್ಸ್ ಜೋಕ್ಲೆನ ಕ್ಯಾನ್ಸರ್ ಕೇರ್ ಯೂನಿಟ್ ಕಟ್ವಣ ಉದಿಪನಾಲೇಸ್ ಮುಡಿಪುದ ಮಿತ್ತ ಕೋಡಿಡ ಕುರ್ನಾಡ್ ಇನ್ಫೋಸಿಸ್ ಕೈತಲ್ ನಡೆತಂಡ. ಲಯನ್ಸ್ ಇಂಟರ್ನ್ಯಾಷನಲ್ ದುಂಬುದ ಅಂತಾರಾಷ್ಟ್ರೀಯ ನಿರ್ದೇಶಕರು ವಂಶೀಧರ್ ಬಾಬು ಹೊಸ ಕಟ್ವಣ ಲಯನ್ಸ್ ಜೋಕ್ಲೆನ ಕ್ಯಾನ್ಸರ್ ಕೇರ್ ಯೂನಿಟ್ ಉದಿಪನ ಮಲ್ತೆರು. ವಂಶೀಧರ್ ಬಾಬು ಪಾತಿರ್ದು ಲಯನ್ಸ್ ಕ್ಲಬ್ ಇಂಟರ್ನ್ಯಾಷನಲ್ ದ ಬಾರಿ ವಿಶೇಷ ಯೋಜನೆಲಿಡು ಒಂಜಿ ಸಂಸ್ಥೆದ ಎನ್ಮ ಜಾಗತಿಕ ಸೇವಾ ಉದ್ದೇಶಲಿಡು ಮುಖ್ಯವಾಯಿನವು ಬಾಲ್ಯ ಕ್ಯಾನ್ಸರ್ ಬಗೆತ ಯೋಜನೆ ಆದುಂಡು. ಲೋಕಮಟ್ಟುಡು ಲಯನ್ಸ್ ಕ್ಲಬ್ ಇಂಟರ್ನ್ಯಾಷನಲ್ ವರ್ಷಲ $5 ಮಿಲಿಯನ್ ಮುಟ್ಟ ಮಾನವೀಯ ಸೇವಾ ಯೋಜನೆಲೆಗ್ ಪಾಡುಂಡು. ಈ ಯೋಜನೆದ ಒಟ್ಟುಗೂ ಕ್ಯಾನ್ಸರ್ ಪೊರ್ಮೊಂದುಪ್ಪುನ ಜೋಕ್ಲಿನ ಜೀವನಗೂ ಬೊಲ್ಪು ಕೊರ್ಪುನ ಮಹತ್ವದ ಪದ್ಯದೀತನಂದ ಪಂಡೆರು. ಮಲ್ಲ ಬಿನ್ನೆರು ರಾಜ ವಿಧಾನಸಭೆದ ಗುರ್ಕಾರ್ಯರು ಯುಟಿ ಖಾದರ್ ಫರೀದ್ ಪಾತಿರ್ದು ರಾಜುಡುಪ್ಪುನ ರಡ್ಡು ಮೌಜಿ ಬಾರಿ ಎಡ್ಡೆ ಪಾಲಿಟಿವ್ ಕೇರ್ ಕೇಂದ್ರಲಿಡು ತಪಸ್ಯ ಫೌಂಡೇಶನ್ ಒಂದು ಮಿತ್ತ ಮಟ್ಟದ ಸೇವೆ ಕೊರ್ಪುನ ಸಂಸ್ಥೆ ಆದುಂಡು. ಮಾನವೀಯತೆ ಕರುಣೆ ಬೊಕ್ಕ ಸ್ವಾರ್ಥದಾಂತಿನ ಸೇವೆರ್ದ ಈ ಸಂಸ್ಥೆ ಜನಕ್ಲಿನ ಮನಸ್ಸುಡು ಒಂಜಿ ವಿಶೇಷ ಸ್ಥಾನ ಪಡಿತನಂದು ಪಂಡೆರು. ತಪಸ್ಯ ಫೌಂಡೇಶನ್ ಆಡಳಿತ ಟ್ರಸ್ಟಿ ಸಬಿತಾ ಶೆಟ್ಟಿ ಗುರ್ಕಾರ್ಮೆ ವಹಿಸುತ್ತಿದ್ದರು. ಡಾಕ್ಟರ್ ಚಂದ್ರಪಾಯ್, ಡಾಕ್ಟರ್ ಹರ್ಷ ಪ್ರಸಾದ್, ಲಯನ್ಸ್ದ ರಡ್ಡನೆ ಒತ್ತು ಗವರ್ನರ್ ಗೋವರ್ಧನ ಶೆಟ್ಟಿ, ಡಾಕ್ಟರ್ ಕೃಷ್ಣ ಶರಣ್ ಲೇಸ್ಡ್ ಪಾಲ್ದೆತ್ತೊಂಡೆರು. ರಾಜ್ಯದಲ್ಲೇ 2-3 ಅತ್ಯುತ್ತಮವಾದ ಪ್ಯಾಲಿಯೇಟಿವ್ ಕೇರ್ ಸೆಂಟರ್ನಲ್ಲಿ ಇದು ಕೂಡ ಇವತ್ತು ಒಂದಾಗಿದೆ. ಭವಿಷ್ಯದ ಕೆಲವೇ ದಿನಗಳಲ್ಲಿ ಬಹುಶಃ ಎಲ್ಲ ಸಂಘ ಸಂಸ್ಥೆಗಳು ಎಲ್ಲ ಪ್ರಮುಖರು ಇದು ನಮ್ಮ ಈ ಜಿಲ್ಲೆಯ ಗೌರವದ ಮತ್ತು ಒಂದು ಮಾನವೀಯತೆ ಕೇಂದ್ರ ಅಂತ ಸಹಾಯ ಮಾಡಿದರೆ ಇದು ಮುಂದಿನ ದಿನಗಳಲ್ಲಿ ದೇಶದಲ್ಲೇ ಪ್ರಥಮವಾಗಿ ಬರುವಂಥ ಪ್ಯಾಲಿಯೇಟಿವ್ ಕೇರ್ ಸೆಂಟರ್ ಆಗ್ತದೆ. ಅದಕ್ಕೆ ಬೇಕಾದ ಎಲ್ಲ ಯೋಜನೆಗಳು ಬಹುಶಃ ಇವತ್ತು ಇದೆ.
ನಾನು ಲಯನ್ಸ್ ಕ್ಲಬ್ಬಿನ ಗವರ್ನರ್ ಇರಲಿ, ಅಂತಾರಾಷ್ಟ್ರೀಯ ಗವರ್ನರ್ ಇರಲಿ, ಇಡೀ ಅವರ ಲಯನ್ಸ್ನ ತಂಡದವರನ್ನು ಕೂಡ ಇವತ್ತು ಅಭಿನಂದಿಸ್ತೀನಿ. ಯಾಕೆಂತ ಹೇಳಿದರೆ ಸಬಿತಾ ಶೆಟ್ಟಿ ಅವರಿಗೆ, ಅದು ನವೀನ್ ಹೆಗ್ಡೆ ಇರಲಿ, ರಮಣ ಶೆಟ್ಟಿ ಇರಲಿ, ಮುರುಳ ಅವರ ಇನ್ನಿತರ ಸುಧಾ ಮೋಹನ್ ಶೆಟ್ಟಿ ಅವರಿರಲಿ, ಇವರನ್ನೆಲ್ಲ ಕೂಡ ಒಟ್ಟುಗೂಡಿಸಿಕೊಂಡು ಒಂದು ನಾಯಕತ್ವವನ್ನು ವಹಿಸಿಕೊಂಡು ಈ ರೀತಿಯ ಒಂದು ಕೇಂದ್ರವನ್ನು ಸ್ಥಾಪನೆ ಮಾಡುವಂಥ ವ್ಯಕ್ತಿತ್ವ ಅವರಿಗೆ ಸಿಕ್ಕಿದೆ. ಅದು ಬಹುಶಃ ಲಯನ್ಸ್ ಕ್ಲಬ್ಬಿನ ಎಲ್ಲ ಸದಸ್ಯರ ಪ್ರೋತ್ಸಾಹ ಮತ್ತು ಅದರ ಒಂದು ವ್ಯಕ್ತಿತ್ವ, ಅದರ ಪರ್ಸನಾಲಿಟಿಯ ಒಂದು ನಿರ್ಮಾಣ ಮಾಡುವಂಥ ಹಲವಾರು ವಿಚಾರ ವಿನಿಮಯಗಳು ಅವರಿಗೆ ದೊಡ್ಡ ಮಟ್ಟದ ಇನ್ಸ್ಪಿರೇಷನ್ ಅಂತ ನಾನು ಹೇಳಿಕೊಂಡು ಬಹುಶಃ ನನ್ನ ವಿಶೇಷವಾದ ಅಭಿನಂದನೆ ಲಯನ್ಸ್ ಕ್ಲಬ್ಬಿಗೂ ಹಾಗೂ ಗವರ್ನರಿಗೂ ಸಲ್ಲಿಸುತ್ತಾ. ನೆನಪಾಗಿ ಬಂದ ತಕ್ಷಣ ನನಗೆ ಒಂದೇ ಒಂದು ಅರ್ಥ ಆಯಿತು, ಇಲ್ಲಿ ತುಂಬ ಜನ ಬಕರ ನಾನು ಮಾಡ್ಬೋದು ಅಂತ ಅನಿಸುತ್ತೆ. ಡೋಂಟ್ ಮಿಸ್ಟೇಕ್ ಮೀ, ಐ ಆಮ್ ಕಮಿಂಗ್ ಟು ಸಮಥಿಂಗ್ ಎಲ್ಸ್. ದೇ ಆರ್ ರೆಡಿ ಟು ವಾಲಂಟಿಯರ್, ಹೆಲ್ಪ್ ಮೀ ಅಚೀವ್ ವಾಟ್ ಐ ವಾಂಟೆಡ್ ಟು ಅಚೀವ್. ದಟ್ ಈಸ್ ವಾಟ್ ಇನ್ ದ ಲಾಸ್ಟ್ 10 years ನಾವು ಎನಪ ಮಾಡ್ತಾ ಇರೋದು ಎನಪ ಯೂನಿವರ್ಸಿಟಿಲಿ. ದಟ್ ಈಸ್ ಲೇಟಾಗಿ ಅವ್ರು ಬರಬಾರ್ದು ಅಂತ ಹೇಳಿ ಎರ್ಲಿ ಡಿಟೆಕ್ಷನ್ ಸ್ಕ್ರೀನಿಂಗ್ ಅಂತ ಮಾಡೋಕ್ಕೆ ಶುರು ಮಾಡಿದ್ದೀವಿ. ಅವೇರ್ನೆಸ್ ಅಂತ ಥ್ರೂ NSS. ಇಲ್ಲಿ ಡಾಕ್ಟರ್ ಅಶ್ವಿನಿ ಶೆಟ್ಟಿ ಕೂತ್ಕೊಂಡಿದ್ದಾರೆ, ಅವರದ ಪ್ರೋಗ್ರಾಮ್ ಯೂನಿವರ್ಸಿಟಿ ಪ್ರೋಗ್ರಾಮ್ ಕೋಆರ್ಡಿನೇಟರ್ ಅವರು. ಎಷ್ಟು ಜನ ನೋಡಿದ್ರೆ ಗೊತ್ತಿಲ್ಲ, ಮೊನ್ನೆ ಅವ್ರಿಗೆ ಡಿಸ್ಟ್ರಿಕ್ಟ್ ಅಡ್ಮಿನಿಸ್ಟ್ರೇಷನ್ ಅವ್ರಿಗೆ ಅವಾರ್ಡ್ ಕೊಟ್ಟರು, ಅದಕ್ಕೋಸ್ಕರನೇ ಅನ್ಸತ್ತೆ. ದಟ್ ಈಸ್ ರಾಜ್ಯೋತ್ಸವ ಅವಾರ್ಡ್. ಸೊ ಅದು ಒಂದು ಎಕ್ಸ್ಟ್ರೀಮ್ ನಮ್ಮ ಕಡೆ. ದಟ್ ಈಸ್ ಎರ್ಲಿ ಡಿಟೆಕ್ಷನ್ ಅದೆಲ್ಲ ಮಾಡಿ ಬೇಗ ಬಂದರೆ ನಾವು ಕಂಪ್ಲೀಟಾಗಿ ಕ್ಯೂರ್ ಮಾಡ್ಬೋದು ಅಂತ. ಆದ್ರೆ ಈಗ ಈವನ್ ನಾವು ಲೇಟಾಗಿ ಬರೋರು ಇದ್ದಾರೆ. ಜಾಗತಿಕ GDPಗೆ ಭಾರತದ ಕೊಡುಗೆ 108 ಮಾತ್ರ ಉಂಡು. ಅವೇನು ಹೆಚ್ಚಮಲ್ಪಡು ಹೊಸ ಉದ್ಯಮಲು ತಾಪನೆ ಆವಡುಂದು ಕುಡ್ಲದ ಲೆಕ್ಕ ಪರಿಶೋಧಕರು SS ನಾಯಕ್ ಪಂತೆರು. ಕುಡ್ಲಡ್ ನಿಟ್ಟೆ ಇನ್ಸ್ಟಿಟ್ಯೂಟ್ ಆಫ್ ಪ್ರೊಫೆಷನಲ್ ಎಜುಕೇಷನ್ ದ ನಿಲೆಟ್ ಇಂಟರ್ನ್ಯಾಷನಲ್ ಸ್ಟೂಡೆಂಟ್ ರಿಸರ್ಚ್ ಕಾಂಗ್ರೆಸ್ ಎರಿಡೇನಸ್ 2025 ಕಾರ್ಯಕ್ರಮ ಉದ್ದೀಪನ ಮಲ್ತದ ಅರ್ಬಾತಿರಿಯರು. ನಿಟ್ಟೆ ಇನ್ಸ್ಟಿಟ್ಯೂಟ್ ಆಫ್ ಪ್ರೊಫೆಷನಲ್ ಎಜುಕೇಷನ್ ದ ನಿಲೆಟ್ ನಿಟ್ಟೆ ಡೀಮ್ಡ್ ವಿಶ್ವವಿದ್ಯಾನಿಲಯದ ಡೈರೆಕ್ಟರೇಟ್ ಆಫ್ ರಿಸರ್ಚ್ ಆ್ಯಂಡ್ ಡೆವಲಪ್ಮೆಂಟ್, ಆಫೀಸ್ ಆಫ್ ದಿ ಇಂಟರ್ನ್ಯಾಷನಲ್ ರಿಲೇಷನ್ಸ್ ಬೊಕ್ಕ ಸದರ್ನ್ ಇಂಡಿಯಾ ಚಾರ್ಟರ್ಡ್ ಅಕೌಂಟೆಂಟ್ಸ್ ಸ್ಟೂಡೆಂಟ್ಸ್ ಅಸೋಸಿಯೇಷನ್ ಕುಡ್ಲದ ಜತೆ ಸೇರಿಕೆಡ್ ಕುಡ್ಲದ ಪಡೀಲ್ ಕೊಡಕಲ್ದ ನಿಟ್ಟೆ ಇನ್ಸ್ಟಿಟ್ಯೂಟ್ ಆಫ್ ಪ್ರೊಫೆಷನಲ್ ಎಜುಕೇಷನ್ ಸಭಾಂಗಣಡು ಇಂಟರ್ನ್ಯಾಷನಲ್ ಸ್ಟೂಡೆಂಟ್ ರಿಸರ್ಚ್ ಕಾಂಗ್ರೆಸ್ ಎರಿಡೇನಸ್ 2025 ಪನ್ಪುನ ಕಾರ್ಯಕ್ರಮ ನಡೆತಂಡು. ಮಲ್ಲ ಬಿನ್ನೆರು ಕುಡ್ಲದ ಪುದರು ಪೋಯಿನ ಲೆಕ್ಕ ಪರಿಶೋಧಕರು SS ನಾಯಕ್ ಕಾರ್ಯಕ್ರಮ ಉದೀಪನ ಮಲ್ತದ ಎಡ್ಡೆಪ್ಪು ಬೈಕೇರು. ಭಾರತ ಲೋಕದ 4ನೇ ಬಾರಿ ಮಲ್ಲಪಣ ವ್ಯವಸ್ಥೆ ಹೊಂದದುಪ್ಪುನ ದೇಶ ಅದುಂಡು. ಗ್ಲೋಬಲ್ ಇನೋವೇಷನ್ ಇಂಡೆಕ್ಸ್ಡ್ 38ನೇ ಸ್ಥಾನಡುಂಡು. ಲೋಕಮಟ್ಟದ GDPಗೆ ಭಾರತದ ಕೊಡುಗೆ 108 ಮಾತ್ರ ಉಂಡು. ಅವೇನು ಜಾಸ್ತಿ ಮಲ್ಪಡು. ಹೊಸ ಉದ್ಯಮಲು ತಾಪನೆ ಆವಡು. ವೃತ್ತಿ ಶಿಕ್ಷಣ ಕಲ್ತದು ಪದವೀಧರರಾದ ಪಿದೈ ಬರ್ಪುನ ವಿದ್ಯಾರ್ಥಿಲು ಕ್ಯಾಲ್ಕುಲೇಟೆಡ್ ರಿಸ್ಕ್ ದೆತ್ತೊಂದು ಉದ್ಯಮಡು ರೈಸುನ ಧೈರ್ಯ ಮಲ್ಪಡು. ಎದುರಾಪುನ ಸವಾಲಿನ ದೆತ್ತೊಂದು ಉದ್ಯಮಿಲು ಆವಡೊಂದು ಪಂಡೆರು. ನಿಟ್ಟೆ ಅಟಲ್ ಇನ್ಕ್ಯುಬೇಷನ್ ಸೆಂಟರ್ದ ಮುಖ್ಯ ಕಾರ್ಯತ್ವವನ್ನ ಅಧಿಕಾರಿ ಡಾಕ್ಟರ್ ಅನಂತ ಪದ್ಮನಾಭ ಆಚಾರ್ ಮುಖ್ಯ ಭಾಷಣ ಮಲ್ತದ ನಿಟ್ಟೆ ವಿಶ್ವವಿದ್ಯಾನಿಲಯ ಸಂಶೋಧನೆ ನಡಪಾಯರೆ ಪ್ರೋತ್ಸಾಹ ಕೊರೊಂದಿತದು. ಉಮೇದು ಉಪ್ಪುನಕಲು ಒಂದೆತ್ತ ಪ್ರಯೋಜನ ದೆತ್ತನುಡು. ಬರವು ಕಲ್ಪನಕಲು ಬೊಕ್ಕ ಕಲ್ಪವನಕಲು ಸಂಶೋಧನಾ ಮನಸ್ಸು ಉಳೆಪವನುಡು ಪಂಡೆರು. ಡೈರೆಕ್ಟರೇಟ್ ಆಫ್ ರಿಸರ್ಚ್ ಅಂಡ್ ಡೆವಲಪ್ಮೆಂಟ್ ನಿರ್ದೇಶಕರು ಡಾಕ್ಟರ್ ಪ್ರವೀಣ್ ಕುಮಾರ್ ಶೆಟ್ಟಿ ಬೊಕ್ಕ ಡಾಕ್ಟರ್ NSAM ಪದವಿ ಪೂರ್ವ ಕಾಲೇಜಿದ ಪ್ರಿನ್ಸಿಪಾಲರು ಡಾಕ್ಟರ್ ನವೀನ್ ಶೆಟ್ಟಿ ಮರ್ಯಾದೆ ಬಿನ್ನೆರಾದಿತ್ತರು. ನಿಟ್ಟೆ ಇನ್ಸ್ಟಿಟ್ಯೂಟ್ ಆಫ್ ಪ್ರೊಫೆಷನಲ್ ಎಜುಕೇಷನ್ ಪ್ರಿನ್ಸಿಪಾಲರು ಡಾಕ್ಟರ್ ಜ್ಞಾನೇಶ್ವರ ಪೈ ಮಾರೂರು ಗುರ್ಕಾರ್ಮೆ ವಹಿಸಿದಿತ್ತರು. ಲಕ್ಷ್ಯ ರಿಸರ್ಚ್ ಆ್ಯಂಡ್ ಪಬ್ಲಿಕೇಶನ್ಸ್ ಘಟಕದ ಡಾಕ್ಟರ್ K ವಿದ್ಯಾವತಿ ಬೊಕ್ಕ ಡಾಕ್ಟರ್ ಆಶಾ ವಿಜಯ್, ವಿದ್ಯಾರ್ಥಿ ಘಟಕದ ಒತ್ತು ಗುರ್ಕಾರ್ಯರು ವಿಶಾಲ್ ಆಚಾರ್ಯ ಲೇಸುಡು ಪಾಲ್ಗೊಂಡಿರು. Are we not innovative? Let us go back to pre-colonial era. British ruled our country for 2 centuries. Before colonial era, India's GDP was 25 to 35% of global GDP. India's contribution to global GDP was 25 to 35%.
When British left, it reduced to less than 2%. So if you do systematically, a good data will come. So data is information. So that new information is knowledge. That knowledge is power. So you will gain little extra power. People will start recognizing you. So when I was talking to Dr. Jnaneshwar Pai, so he was telling that, so already 5 students have published their research work in a Scopus Index paper. See, these many students are there. Your principal is going to the university and outside in the forum, he is telling that our 5 undergraduate students, they have published a research paper, something new, they have come out with. ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕಿನ 5 ಲಕ್ಷ ರೂಪಾಯಿನು ಮನುಷ್ಯತ್ವದ ನಿಲೆಟ್ಟು ಸೇವೆ ಸಂದ ಒಂದು ಪುನಃ 5 ಸಂಸ್ಥೆಗಳಿಗೂ ಕೊರಪೆಂದು ಈ ಸರ್ತಿದ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡಿತಿನ ಅನಿವಾಸಿ ಉದ್ಯಮಿ ಜಕಾರಿಯಾ ಜೋಕಟ್ಟೆ ಘೋಷಣೆ ಮಲ್ತಿದರು. ಕರ್ನಾಟಕ ಸರ್ಕಾರ ವರ್ಷಲ ರಾಜ್ಯೋತ್ಸವ ಲೆಕ್ಕೊಡು ಬೇತೆ ಬೇತೆ ಕ್ಷೇತ್ರ ವಲಯದ ಸಾಧಕರಿಗೆ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಕೋರೊಂದಿತ್ತದ ಈ ಸರ್ತಿ 7ನೇ ವರ್ಷದ ಆಚರಣೆಡ 7 ಜನ ಸಾಧಕರಿಗೆ ಪ್ರಶಸ್ತಿ ಕೊರ್ದು ಮರ್ಯಾದೆ ಮಲ್ತದಂಡ. ಕರ್ನಾಟಕದ ಕುಲು ಆದಿತ್ತದ ದೇಶ ಪಿದೈ ದೇಶುಡು ಇತ್ತೊಂದು ಸಾಧನೆ ಮಲ್ತಿನಕ್ಲಿನ ವಿಭಾಗುಡ್ಲ ಪ್ರಶಸ್ತಿ ಕೊರೊಂದಿತ್ತದ ಪಿದೈ ದೇಶುಡು ಇತ್ತೊಂದು ಸಮಾಜ ಸೇವೆ ಮಲ್ಪುನ ಜಕಾರಿಯಾ ಜೋಕಟ್ಟೆದರಿಗೆ ಈ ಸರ್ತಿ ಪ್ರಶಸ್ತಿ ಕೊಡ್ತಿರೋ. ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿದ 5 ಲಕ್ಷ ರೂಪಾಯಿನು 5 ಸೇವಾ ಸಂಸ್ಥೆಗಳಿಗೆ ಕೊರ್ಪೆಂದು ಜಕಾರಿಯಾ ಘೋಷಣೆ ಮಲ್ತಿದ್ದರು. ಕುಡ್ಲದ ಸಾನ್ನಿಧ್ಯ ಮಾನಸಿಕ ವಿಕಲಚೇತನರ್ನ ವಸತಿ ಶಾಲೆ ಸ್ನೇಹದೀಪ HIV ಪೀಡದ ಜೋಕ್ಲಿನ ಆಶ್ರಮ ಬೋಂದೆಲ್ ಸ್ನೇಹಾಲಯ ವ್ಯಸನ ವಿಮೋಚನಾ ಕೇಂದ್ರ ಪಾವೂರು ಮಂಜೇಶ್ವರ ಎಂ ಫ್ರೆಂಡ್ಸ್ ಚಾರಿಟೇಬಲ್ ಟ್ರಸ್ಟ್ ದ ಲೇಡಿ ಗೋಷನ್ ಕಾರುಣ್ಯ ಯೋಜನೆ ಬೊಕ್ಕ ಕಾವಳಕಟ್ಟೆ ಹಿದಾಯ ಕಾಲನಿದ ವಿಕಲಚೇತನ ಜೋಕ್ಲಿನ ಕೇಂದ್ರಗೂ 1 ಲಕ್ಷ ರೂಪಾಯಿ ಕೊರ್ಪುನೊಂದು ಜಕಾರಿಯಾ ಜೋಕಟ್ಟೆ ತೆರಿಪಾದೆರು. ಜಕಾರಿಯಾ ಜೋಕಟ್ಟೆ ಅಭಿಮಾನಿ ಬಳಗ ನವೆಂಬರ್ 8 ಮಲ್ತದಿನ ಪೌರ ತಮ್ಮನ ಲೇಸಿಡು ಈ ಪಣವನ್ನು ಕೊರ್ಪೆರು. ಕರ್ನಾಟಕ ಸರ್ಕಾರ ರಾಜ್ಯೋತ್ಸವದಾನಿ ಅನಿವಾಸಿ ಉದ್ಯಮಿ ದಾನಿ ಎಂ ಫ್ರೆಂಡ್ಸ್ ಚಾರಿಟೇಬಲ್ ಟ್ರಸ್ಟ್ ಗುರ್ಕಾರ್ಯರು ಜಕಾರಿಯಾ ಜೋಕಟ್ಟೆದರೆಗೂ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯರು ಒತ್ತು ಮುಖ್ಯಮಂತ್ರಿ DK ಶಿವಕುಮಾರ್ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಮಂತ್ರಿ ಶಿವರಾಜ್ ತಂಗಡಗಿ ಮುಖ್ಯಮಂತ್ರಿಯರ್ನ ರಾಜಕೀಯ ಕಾರ್ಯಂತರು ನಜೀರ್ ಅಹಮದ್ ಸೇರ್ದು ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಕೊರ್ದು ಮರ್ಯಾದೆ ಮಲ್ತಿದರು. 5 ಲಕ್ಷ ರೂಪಾಯಿ ಮರ್ಯಾದೆ ಪಣವು 25 ಗ್ರಾಂ ಬಂಗಾರದ ಪದಕ ನೆಂಪದ ಕಾಣಿಕೆ ಬೊಕ್ಕ ಪ್ರಶಸ್ತಿ ಓಲೆ ರಾಜ್ಯೋತ್ಸವ ಪ್ರಶಸ್ತಿಡಿತ್ತರು. ಒಡಿಪು ಕುಂತಳ ನಗರದ ಪ್ರಕಾಶ್ ಶೆಟ್ಟಿ ಕನ್ವೆನ್ಷನ್ ಸೆಂಟರ್ ಬೊಕ್ಕ ಸ್ಕಿಲ್ ಡೆವಲಪ್ಮೆಂಟ್ ಸೆಂಟರ್ ನವೆಂಬರ್ 6 ಮಾಮಲ್ಲ ಉದ್ಯೋಗ ಮೇಳ ನಡಪೆರ ಉಂಟೊಂದು ಉಡುಪಿ ಗ್ರಾಮೀಣ ಬಂಟೆರ್ನ ಸಂಘದ ಚಾರಿಟೇಬಲ್ ಟ್ರಸ್ಟ್ ಗುರ್ಕಾರ್ಯರ್ ಅಶೋಕ್ ಕುಮಾರ್ ಶೆಟ್ಟಿ ಪಂತೆರು. ಒಡಿಪು ಗ್ರಾಮೀಣ ಬಂಟೆರ್ನ ಸಂಘದ ಚಾರಿಟೇಬಲ್ ಟ್ರಸ್ಟ್ ದ ಗುರ್ಕಾರ್ಯರು ಅಶೋಕ್ ಕುಮಾರ್ ಶೆಟ್ಟಿ ಸುದ್ದಿ ಕುಟ್ಟುಡು ಪಾತೆರ್ದು ಟ್ರಸ್ಟ್ ದ ನಿಲಿಟ್ MRG ಗ್ರೂಪ್ ಪ್ರಾಯೋಜನೆಡ್ 4ನೇ ಸರ್ತಿದ ಮಾಮಲ್ಲ ಉದ್ಯೋಗ ಮೇಳ ನವೆಂಬರ್ 6 ಒಡಿಪು ಕುಂತಳ ನಗರದ ಪ್ರಕಾಶ್ ಶೆಟ್ಟಿ ಕನ್ವೆನ್ಷನ್ ಸೆಂಟರ್ ಬೊಕ್ಕ ಸ್ಕಿಲ್ ಡೆವಲಪ್ಮೆಂಟ್ ಸೆಂಟರ್ ನಡಪೆರ ಉಂಡೊಂದು ಪಂಡೆರು. ಕಾರ್ಪೊರೇಟ್ ಸಂಸ್ಥೆಲು ಸೇರ್ನಂಚ ಸುಮಾರು 500 ಹೆಚ್ಚ ಕಂಪನಿಲು ಈ ತೊರ್ತೆಗೆ ಪುದರ್ ಸೇರ್ಸಾದಿತ್ತದ 5,000 ಹೆಚ್ಚ ಬೇಲದ ಅವಕಾಶಲು ಬೇತೆ ಬೇತೆ ವಲಯಡು ತಿಕ್ಕೊಂಡು ನವೆಂಬರ್ 6 ಕಾಂಡೆ ಒರ್ಮರಿಕ್ MRG ಗ್ರೂಪ್ ಗುರ್ಕಾರ್ಯರು ಡಾಕ್ಟರ್ K ಪ್ರಕಾಶ್ ಶೆಟ್ಟಿ ಉದ್ಯೋಗ ಮೇಳ ಉದಿಪನ ಮಲ್ಪೇರು. ಮುಖ್ಯ ಕಂಪನಿಲಾಯ್ನ ಸುಜ್ಞಾನ್ ಸಂಸ್ಥೆಡು ಆಜುಂತ 500-700 ಮುಟ್ಟ ಬೇಲದ ಅವಕಾಶಲು ಕರ್ನಾಟಕ ಸೇರ್ದ ದೇಶದ ಬೇತೆ ಬೇತೆ ಭಾಗಲಿಡ ಇತ್ತದ ನವೆಂಬರ್ 6 ಬೊಕ್ಕ 7 ಅಭ್ಯರ್ಥಿಲಿನ ಸಂದರ್ಶನ ನಡಪುಂಡು. ಈ ಸಂಸ್ಥೆಗ 250 ಎಲೆಕ್ಟ್ರಿಕಲ್ ಬೊಕ್ಕ ಮೆಕ್ಯಾನಿಕಲ್ ಪೊಂಜೋ ಡಿಪ್ಲೊಮೊ ಬೊಕ್ಕ ಇಂಜಿನಿಯರ್ಲಿನ ಅಗತ್ಯ ಉಂಡೊಂದು ಅಶೋಕ್ ಕುಮಾರ್ ಶೆಟ್ಟಿ ಪಂಡೆರು. ಜಾಬ್ ಫೇರ್ ಡ್ರೈವ್ ದ ಚೇರ್ಮನ್ ಡಾಕ್ಟರ್ ದಿವ್ಯಾ ರಾಣಿ ಪ್ರದೀಪ್ ಪಾತೆರ್ದ್ ಇಂಜಿನಿಯರಿಂಗ್ ಡಿಪ್ಲೊಮೊ IT AI MBA MCom MCA BCA BCom BA BSc ಹೋಟೆಲ್ ಮ್ಯಾನೇಜ್ಮೆಂಟ್ ಪ್ಯಾರಾಮೆಡಿಕಲ್ ಬೊಕ್ಕ ನರ್ಸಿಂಗ್ PUC ಸೇರ್ನಂಚ ಮಾತಾ ಬರೋ ಕಲ್ಪನಕುಲು ಈ ಉದ್ಯೋಗ ಮೇಳುಡು ಪಾಲ್ದೆತ್ತೊನಲಿ ಕರಿನಾ 3 ವರ್ಷಲಿಡ್ 2,200 ಅಭ್ಯರ್ಥಿಲೆಗ್
ಕೆಲಸ ತಿಕ್ಕದನಂದು ಪಂಡೆರು. ಒಡಿಪು ಗ್ರಾಮೀಣ ಬಂಟಿರ್ನ ಸಂಘದ ಗುರ್ಕಾರ್ಯರು HB ಶೆಟ್ಟಿ, ಟ್ರಸ್ಟಿಲು ಪದ್ಮನಾಭ ಹೆಗ್ಡೆ ಬೊಕ್ಕ ದಯಾನಂದ ಹೆಗ್ಡೆ ಸುದ್ದಿ ಕೊಟ್ಟುಡಿತ್ತೇರು. ಉಡುಪಿ ಗ್ರಾಮೀಣ ಬಂಟರ ಸಂಘ ಚಾರಿಟೇಬಲ್ ಟ್ರಸ್ಟ್ ಕುಂತಳ ನಗರ ಮಣಿಪುರದಲ್ಲಿ ಕಳೆದ 4 ವರ್ಷದಿಂದ ನಿರಂತರವಾಗಿ ಅನೇಕ ಕಾರ್ಯಕ್ರಮಗಳನ್ನು ಸ್ಕಿಲ್ ಡೆವಲಪ್ಮೆಂಟ್ ಸೆಂಟರ್ ಅನ್ನು ಸ್ಥಾಪಿಸಿ ಮಾಡ್ತಾ ಇದ್ದೇವೆ. ಈ ಟ್ರೈನಿಂಗ್ ಪ್ರೋಗ್ರಾಮ್ ಎಲ್ಲ ಯುವಕರು, ಮಹಿಳೆಯರಿಗೆ ಮತ್ತು ರೈತರಿಗೆ ನಾವು ಅಲ್ಲಿ ನಿರಂತರವಾಗಿ ಕೊಡ್ತಾ ಇದ್ದೇವೆ. ಪ್ರತಿ ವರ್ಷವೂ ನಾವು ಜಾಬ್ ಫೇರ್ ಅನ್ನು ಅಲ್ಲಿ ಮಾಡಿ ನಮ್ಮ ದಕ್ಷಿಣ ಕನ್ನಡ, ಉಡುಪಿ ಮತ್ತು ಅಕ್ಕಪಕ್ಕದ ಜಿಲ್ಲೆಯ ಯುವಕರಿಗೆ ನಿರುದ್ಯೋಗ ಸಮಸ್ಯೆಯನ್ನು ಆದಷ್ಟು ಕಮ್ಮಿ ಮಾಡಲು ನಾವೊಂದು ಪ್ರಾಮಾಣಿಕ ಪ್ರಯತ್ನವನ್ನು ಮಾಡ್ತಾ ಇದ್ದೇವೆ. ಈ ಬಾರಿನೂ ನಾವು ಈ 4ನೇ ಮೆಗಾ ಉದ್ಯೋಗ ಮೇಳವನ್ನು ನವೆಂಬರ್ 6ರಂದು ಗುರುವಾರ ನಾವು ಇಟ್ಟಿದ್ದೇವೆ. ಈ ಉದ್ಯೋಗ ಮೇಳವನ್ನು MRG ಗ್ರೂಪ್ ಬೆಂಗಳೂರು ಇದರ ಫೌಂಡರ್ ಅಧ್ಯಕ್ಷರಾದ ಡಾಕ್ಟರ್ K. ಪ್ರಕಾಶ್ ಶೆಟ್ಟಿ ಅವರು ಸ್ಪಾನ್ಸರ್ ಮಾಡ್ತಾ ಇದ್ದಾರೆ. ಕಳೆದ 3 ಉದ್ಯೋಗ ಮೇಳವನ್ನು MRG ಗ್ರೂಪಿನವರೇ ಸ್ಪಾನ್ಸರ್ ಮಾಡಿದ್ದಾರೆ. ಕೇಂದ್ರ ಬೊಕ್ಕ ರಾಜ್ಯ ಸರ್ಕಾರದ ಅನುದಾನಡು ಕುಡ್ಲ ನಗರಡು ಸ್ಮಾರ್ಟ್ ಸಿಟಿ ಯೋಜನೆ ಜಾರಿಯಾದ ಬೇತೆ ಬೇತೆ ಅಭಿವೃದ್ಧಿ ಮಲ್ತಂಡಲ ಕೋಡಿ ಎತ್ತದಜೆ. ಕುಡ್ಲ ಹಂಪನ್ಕಟ್ಟದ ಕ್ಲಾಕ್ ಟವರ್ದ ಕಾಮಗಾರಿ ನನ್ನಲ ಸರಿಯಾದ ಮುಗಿಯಂದೆ ಯಾರದೋ ದುಡ್ಡು ಎಲ್ಲಮ್ಮನ ಜಾತ್ರೆ ಎಂದು ಜನ ಪನ್ಪನಂಚಾತರು. ಕುಡ್ಲಡ್ ಬ್ರಿಟಿಷರ್ನ ಕಾಲದ ಕ್ಲಾಕ್ ಟವರ್ನ ಭರತ್ ಲಾಲ್ ಮೀನಾ ಜಿಲ್ಲಾಧಿಕಾರಿ ಆದುಪ್ನ ಕಾದೆಪ್ಪಾದ ಗಾಡಿಲಿನ ಸಂಚಾರಗೂ ಮಲ್ಲೆಗ್ ಜಾಗೆ ಮಲ್ತ ಕೊಡ್ದಿತ್ತೇರು. ಇತ್ತೆ ಕೆಲವು ವರ್ಷ ದುಂಬು ಪಿರ ಕ್ಲಾಕ್ ಟವರ್ ಅವೇ ಜಾಗಿಡು ಪೊಸತಾತ್ ತರೆದಿರ್ತದ. ಕೇಂದ್ರ ಬೊಕ್ಕ ರಾಜ್ಯ ಸರ್ಕಾರದ ಅನುದಾನಡು ಕುಡ್ಲನಗರಡು ಸ್ಮಾರ್ಟ್ ಸಿಟಿ ಯೋಜನೆಡ ಅಭಿವೃದ್ಧಿ ಕಾರ್ಯ ನಡತೊಂದಿತ್ತದ ಐಟೊಂಜಿ ಕ್ಲಾಕ್ ಟವರ್ ಲಾದುಂಡು. ಆಂಡ ಈ ಗಡಿಯಾರ ಗೋಪುರದ ಮಾತಾ ಬೇಲೆಲ ಮುಗಿದಜಿ. ಯಾರದ್ದೋ ದುಡ್ಡು ಎಲ್ಲಮ್ಮನ ಜಾತ್ರೆಯಿಂದ ಜನ ಪನ್ಪುನಂಚ ಆತದ. ಈ ಕ್ಲಾಕ್ ಟವರ್ ಪಡಿಲ್ಬೂರ್ನ ನಿಲಿದಾಂತಿ ನಕ್ಲಿನ ತಾಣದಂಚ ಆದು ಪೋತುಂಡು. ಕುಡ್ಲನಗರದ ಪೊರ್ಲು ಹೆಚ್ಚ ಮಲ್ಪುಡಾಯಿನ ಈ ಗೋಪುರದ ಬಗೆಟ್ ಅಧಿಕಾರಿಲು ಕಣ್ಣು ಮುಚ್ಚಿದ ಕುಳ್ಳುದೇರು. ಕ್ಲಾಕ್ ಟವರ್ ಕೈತಲ್ದ ಮಾರ್ಗದ ಡಿವೈಡರ್ಲೆಗ್ ತಡೆಪು ಬೇಲಿ ಪಾಡಂದೆ ಬರವು ಕಲ್ಪನಕ್ಕಲು ಸಾರ್ವಜನಿಕರು ಗಾಡಿಲಿನ ಒತ್ತಡದ ಪೊರ್ತುಡು ಮಾರ್ಗ ಕಡಪ್ನವು ಅಪಾಯಗೂ ಸಾಧ್ಯ ಆದು ಪೋತುಂಡು. ಡಿವೈಡರ್ ಅವೈಜ್ಞಾನಿಕ ಆದಿತ್ತದ ಗಾಡಿಲು ಗುದ್ದುದು ಅಪಾಯ ಆತಂಡು. ವಿಶ್ವವಿದ್ಯಾನಿಲಯ ಕಾಲೇಜ್ ಹಿಡ್ದು ಕ್ಲಾಕ್ ಟವರ್ ಮುಟ್ಟದ ಡಿವೈಡರ್ಗೂ ಸರಿಯಾಯಿನ ತಡೆಪು ಬೇಲಿ ಇಜ್ಜಿ ಕರಿನ 29 ವರ್ಷಲಿಡ್ದು ಕುಡ್ಲಡೆ ಒಪ್ಪುನ ಅಧಿಕಾರಿಲಿಡ್ದವ್ರ ಈ ಕಾಮಗಾರಿ ಜೇಂಕದನೊಂದು ಪನ್ಪುನ ಪಾತಿರ ಕೇಂದ್ರ ಬರೋದುಂಡು. ಕ್ಲಾಕ್ ಟವರ್ ಕೈತಲ್ದ ಕಾಮಗಾರಿ ನಡಪಾಯರೆ ಜನಪ್ರತಿನಿಧಿಲು ಆಕ್ಲಿನ ಸ್ವಂತ ಪ್ರತಿಷ್ಠೆ ಇಡ್ದವ್ರ ಬುಡೊಂದಿಜ್ಜೆರಂದು ಪಾಲಿಕೆ ಅಧಿಕಾರಿಲು ಸಮಾಧಾನಗೂ ಪನೊಡಾತೆ. ನಗರ ಪಾಲಿಕೆ ಕಮಿಷನರ್, ಜಿಲ್ಲಾಧಿಕಾರಿ ಬೊಕ್ಕ ಪೊಲೀಸ್ ಕಮಿಷನರ್ ರೆಗ್ಲ ಭಿನ್ನೈತೊಂದು ಓಲೆ ಕೊರ್ದಿತ್ತನಲ್ಲ ಏರ್ನನೋ ಒತ್ತಡಗು ಬಗ್ಗದು ಈ ಕಾಮಗಾರಿ ಕೈಕ್ ದೆತ್ತನು ಜೆರೆಂದು ಎನ್ನದಂಡು. ಶಾಸಕಿಯರು ವೇದವ್ಯಾಸ್ ಕಾಮತ್ ಸೇರ್ದು ಪಾಕ ಜನ ಕಾಮಗಾರಿ ಮುಗಿಪೆರೆ ಒತ್ತಡ ಪಾಡಿಂಡಲ ನನಲ ಅಧಿಕಾರಿಯು ಕಣ್ಣು ಬುಲಾವ್ನ ತೋಜೊಂದಿಜ್ಜಿ. 1.5 ಕೋಟಿ ರೂಪಾಯಿ ಖರ್ಚಿದ ಈ ಕ್ಲಾಕ್ ಟವರ್ದ ಪೊರ್ಲು ಮಾಜಂದುಂಡು. ಇತ್ತೆ ಕಾರಂಜಿದ ಪೊರ್ಲುಲ ಮದೆ ಸೇರ್ದುಂಡು. ಜನಕ್ಲಿನ ತೆರಿಗೆ ದುಡ್ಡು ಒಟ್ರಾಸಿ ನಷ್ಟ ಆವೊಂದುಂಡು ಒಂದು ಜನ ಏವ್ರ ತೋಜಾಂದುಲ್ಲೇರು. ಸಮಮನಸ್ತಕ್ಕಲು ಸೇರೊಂದು ಶಕ್ತಿದಾಂತಿನಕ್ಲಿಗ್ ಸಾಯಾಪುನದಿಟ್ಟಿಡು ಕರುನಾಡು ಚಾರಿಟಬಲ್ ಟ್ರಸ್ಟ್ ಕಟ್ಟದಿತ್ತದು ಆಯ್ತ ಉದಿಪನ ಬೊಕ್ಕ ಗುರ್ತಮಾರ ಬುಡುಗಡೆ ಕಾರ್ಯಕ್ರಮ ಕಾರಿಂಜದ ಶ್ರೀ ಕಾರಿಂಜೇಶ್ವರ ದೇವಸ್ಥಾನಡು ನಡೆತಂಡು. ಶಕ್ತಿದಾಂತಿನಕ್ಲಿಗ್ ಸಾಯ ಅಪ್ಪನಾದಿಟ್ಟಿದ್ದಿ ಒಂದು ಸಮ ಮನಸ್ತಕ್ಲು ಸೇರೊಂದು ಕರುನಾಡು ಚಾರಿಟೇಬಲ್ ಟ್ರಸ್ಟ್ ಕರ್ನಾಟಕ ಪನ್ಪುನ ಸಂಘ ಕಟ್ಟದಿದ್ದದು ಆಯ್ತ ಉದಿಪನ ಬೊಕ್ಕ ಗುರುತು ಮೋರ ಬುಡುಗಡೆ ಲೇಸು ಬಂಟ್ವಾಳ ತಾಲೂಕುದ ಕಾರಿಂಜದ ಶ್ರೀ ಕಾರಿಂಜೇಶ್ವರ ದೇವಸ್ಥಾನಡು ನಡೆತಂಡು. ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆತಿನ ಬೊಕ್ಕ ಸೇವ್ ಲೈಫ್ ಚಾರಿಟೇಬಲ್ ಟ್ರಸ್ಟ್ ದ ತಾಪಕ ಗುರುಕಾರ್ಯರು ಬಿ ಅರ್ಜುನ್ ಭಂಡಾರ್ಕರ್ ಟ್ರಸ್ಟ್ ಉದಿಪನ ಮಲ್ತದು ಗುರ್ತಮೋರ ಲೋಕಾರ್ಪಣೆ ಮಲ್ತೆರು. ಸ್ವರ್ಣ ಸಂಜೀವಿನಿ ಸೇವಾ ಟ್ರಸ್ಟ್ ಮಡವು
ಕ್ಲಬ್ದ ಗುರುಕಾರ್ಯರು ಸಚಿನ್ ಸುವರ್ಣ, ಕಾರಿಂಜೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಮಂಡಳಿ ಗುರುಕಾರ್ಯರು ವೀರಣ್ಣ ಪೂಜಾರಿ, ಬೊಕ್ಕ ಸಮಿತಿ ಸದಸ್ಯರು ಕಾವಳ ಮುಡೂರು ಗ್ರಾಮ ಪಂಚಾಯತ್ ಗುರುಕಾರ್ಯರು ಅಜಿತ್ ಶೆಟ್ಟಿ ಕಾರಿಂಜ, ಬೊಕ್ಕ ಕರುನಾಡು ಚಾರಿಟೇಬಲ್ ಟ್ರಸ್ಟ್ ಕರ್ನಾಟಕದ ಗುರಿಕಾರ್ಯರು ಬೊಕ್ಕ ಪದಾಧಿಕಾರಿಗಳು ಸದಸ್ಯರು ಈ ಪೊರ್ತುಡಿತ್ತರು. ಕುಕ್ಕೆ ಶ್ರೀ ಸುಬ್ರಹ್ಮಣ್ಯ ದೇವಸ್ಥಾನಗೂ ಡಾಕ್ಟರ್ ರೇಣುಕಾ ಪ್ರಸಾದ್ ಕುರುಂಜಿ ಬೊಕ್ಕ ಇಲ್ಲದಕ್ಕಲು ಬೊಳ್ಳಿ ತೇರು ಸಮರ್ಪಣೆ ಮಲ್ತದರು. ಬೊಳ್ಳಿ ರಥಕ್ಕೂ ಕಾಪುಡು ಭಕ್ತರು ಎದ್ಕೊಂಡು ಕಡಪೊಡ್ದು ಕೊರಿಯರು. ದೇವರಿಗ ಮರತ ತೇರಿಡ್ದು ಬೊಕ್ಕ ಭಕ್ತರು ಬೊಳ್ಳಿದ ತೇರು ಬಂಗಾರದ ತೇರು ಇಂಚ ತರಾವರಿ ನಮೂನೆಲಿಡು ಸೇವೆ ಸಂದಾವಣೆಯನ್ನು ತುವ್ವಲಿ. ಬಂಡಿ ತೇರು ಚಂದ್ರಮಂಡಲ ತೇರು ಮಲ್ಪಾವ್ನಲ ಉಂಡು. ಕಡಬ ತಾಲೂಕುದ ಕುಕ್ಕೆ ಶ್ರೀ ಸುಬ್ರಹ್ಮಣ್ಯ ದೇವಸ್ಥಾನಗೂ ಸುಳ್ಯದ ಕುರುಂಜಿ ಮನೆತನದ ಡಾಕ್ಟರ್ ರೇಣುಕಾ ಪ್ರಸಾದ್ ಕುರುಂಜಿ ಬೊಕ್ಕ ಇಲ್ಲದಕ್ಕಲು ಬೊಳ್ಳಿ ತೇರು ಸಮರ್ಪಣೆ ಮಲ್ತೆರು. ಒಡಿಪು ಜಿಲ್ಲೆದ ಕೋಟೇಶ್ವರದ್ದು ಬತ್ತಿನ ಬೊಳ್ಳಿ ರಥಯಾತ್ರೆಗೆ ಕಾಪುದ ಭಕ್ತರು ಗರ್ದಡಿ ಎತ್ಕೊಂಡೆರು. ಬೊಳ್ಳಿ ತೇರುಗ ವಿಶೇಷ ಪೂಜೆ ಸುಂದಾಯಿರು. ಕಾಪು ಶ್ರೀ ಹೊಸ ಮಾರಿಗುಡಿ ದೇವಸ್ಥಾನದ ಅಭಿವೃದ್ಧಿ ಸಮಿತಿ ಗುರುಕಾರ್ಯರು ಕೆ ವಾಸುದೇವ ಶೆಟ್ಟಿ, ವ್ಯವಸ್ಥಾಪನಾ ಸಮಿತಿ ಗುರುಕಾರ್ಯರು ರತ್ನಾಕರ ಶೆಟ್ಟಿ ನಡಿಕೆರೆ ಬೊಕ್ಕ ಸದಸ್ಯರು ಭಕ್ತರು ಈ ಪೊರ್ತುಡಿತ್ತರು. ಲಯನ್ಸ್ ಕ್ಲಬ್ ಕುಡ್ಲ ಮೆಟ್ರೋ ಗೋಲ್ಡ್, ಎಜೆ ಮೆಡಿಕಲ್ ಸೈನ್ಸ್ ಅಂಡ್ ರಿಸರ್ಚ್ ಸೆಂಟರ್ ಬೊಕ್ಕ ಓಂ ಫ್ರೆಂಡ್ಸ್ ದೈವಾಲಗುಡ್ಡೆ ಕುಂಜತ್ತ ಬಯಲ್ ಒಟ್ಟು ಸೇರಿಕೆಡು. ಲಯನ್ಸ್ ಕ್ಲಬ್ದ ಪ್ರಾದೇಶಿಕ ರಾಯಭಾರಿ ಜಗನ್ನಾಥ ಗಾಂಭೀರ ದುಂಬಾಳ್ತೆಡು ಧರ್ಮದ ವೈದ್ಯಕೀಯ ಶಿಬಿರ ಬೊಕ್ಕ ಕನ್ನಡಕ ಪಟ್ಟಣ ಕಾರ್ಯಕ್ರಮ ನಡಪಾದಿತ್ತರು. ಲಯನ್ಸ್ ಕ್ಲಬ್ ಕುಡ್ಲ ಮೆಟ್ರೋ ಗೋಲ್ಡ್, ಎಜೆ ಮೆಡಿಕಲ್ ಸೈನ್ಸ್ ಅಂಡ್ ರಿಸರ್ಚ್ ಸೆಂಟರ್ ಬೊಕ್ಕ ಓಂ ಫ್ರೆಂಡ್ಸ್ ದೈವಾಲಗುಡ್ಡೆ ಕುಂಜತ್ತ ಬೈಲ್ ಒಟ್ಟು ಸೇರಿಗೆಡು ಲಯನ್ಸ್ ಕ್ಲಬ್ದ ಪ್ರಾದೇಶಿಕ ರಾಯಭಾರಿ ಜಗನ್ನಾಥ ಗಾಂಭೀರ ದುಂಬಾಳ್ತೆಡು ಧರ್ಮದ ವೈದ್ಯಕೀಯ ಶಿಬಿರ ಬೊಕ್ಕ ಕನ್ನಡಕ ಪಟ್ಟಣ ಕಾರ್ಯಕ್ರಮ ಅಟ್ಟಡೆ ಮಲ್ತದಿತ್ತರು. ಓಂ ಫ್ರೆಂಡ್ಸ್ ದೈವಾಲಗುಡ್ಡೆ ಕುಂಜತ್ತ ಬಯಲಡ ನಡತಿನ ಶಿಬಿರನು ತುಡರು ಬೊಲ್ಪು ಪೊತ್ತಾದು ಉದಿಪನ ಮಲ್ತೆರು. ಶಿಬಿರಡು ಸಾಮಾನ್ಯ ಸೀಕ್, ಪೊಂಜೋಲೆನ ಸೀಕ್, ಜೋಕ್ಲೆನ ಸೀಕ್, ಕಣ್ಣು ಪರೀಕ್ಷೆ ಬೊಕ್ಕ ಇಸಿಜಿ ವ್ಯವಸ್ಥೆ ಮಲ್ತದಿತ್ತರು. ಎಜೆ ಆಸ್ಪತ್ರೆದ ಡಾಕ್ಟರ್ ಪೂರ್ಣಿಮಾ ಬೊಕ್ಕ PRO ಜಯರಾಜರ್ನ ಒಟ್ಟುಗೂ ಇರುವ ಜನ ಎಡೇನ ತಿರಿನ ವೈದ್ಯರಿರ್ದು ಈ ಶಿಬಿರ ನಡೆತಂಡು. 200 ಹೆಚ್ಚ ಜನ ಶಿಬಿರದ ಪ್ರಯೋಜನ ದಿತ್ತೊಂಡೆರು. ದಿಶಾ ಆಪ್ಟಿಕಲ್ಸ್ ದ ಅನಿಲ್ ರಾಮಾನುಜಂ ದುಂಬಾಳ್ತೆಡು ಎನ್ಪ ಕನ್ನಡಕ ಪಟ್ಟಿಯರು. ಕಾರ್ಯಕ್ರಮದ ಸಾರಥಿ ಜಗನ್ನಾಥ ಗಾಂಭೀರ ಸುರುತ ಪಾತ್ರ ಪಂಡೆರು. ಲಯನ್ಸ್ ಕ್ಲಬ್ ಮೆಟ್ರೋ ಗೋಲ್ಡ್ ಕುಡ್ಲದ ಗುರುಕಾರ್ಯರು ಮನೋಜ್ ಚಂದ್ರ ಶೆಟ್ಟಿ ಕಾರ್ಯಕ್ರಮದ ಮಹತ್ವನು ತಿರಿಪಾಯರು. ಶಿಬಿರಗೂ ಜಾಗದ ವ್ಯವಸ್ಥೆ ಮಲ್ತಕೋರ್ನ KPTCLದ ಸಹಾಯಕ ಕಾರ್ಯತುವನ್ನ ಇಂಜಿನಿಯರ್ ಯಜ್ಞ ನಾರಾಯಣ್ ಭಟ್ ಅರೆನ ಅಭಿಪ್ರಾಯ ಪಾತಿರಿಯರು. ಲಯನ್ಸ್ ಕ್ಲಬ್ದ RC ಗಾಯತ್ರಿ ರಾವ್, ಕಾರ್ಯಂತಿರು ವೆಂಕಟೇಶ್ ಬೈರಿ, ದುಂಬದ ಕಾರ್ಪೊರೇಟರ್ ಶರತ್ ಕುಮಾರ್, ಸಾಮಾಜಿಕ ನಾಯಕಿಯರು AT ಶಾನ್ವಾಸ್, ಉದ್ಯಮಿ ದಯಾನಂದ ಶೆಟ್ಟಿ, ಕ್ಲಬ್ದ ಮರ್ಯಾದೆ ಗುರುಕಾರ್ಯರು ರಮಾನಾಥ ಭಂಡಾರಿ, ಗುರುಕಾರ್ಯರು ದಯಾನಂದ ಶೆಟ್ಟಿ, ಲಯನ್ಸ್ ಕ್ಲಬ್ದ ಮಾತಾ ಪದಾಧಿಕಾರಿಗಳು, ಎಜೆ ಆಸ್ಪತ್ರೆದ ಕೆಲಸದಕ್ಕಲು, ಓಂ ಫ್ರೆಂಡ್ಸ್ ದೈವಾಲಗುಡ್ಡೆದ ಸದಸ್ಯರು ಬೊಕ್ಕ ಸಾರ್ವಜನಿಕರು ಶಿಬಿರಡು ಪಾಲ್ಗೊಳ್ಳುತ್ತೊಂಡೆರು. ಕುಂಜತ್ತಬೈಲಿನಲ್ಲಿ ಒಂದು ಶಿಬಿರ ಮಾಡುವುದಂದರೆ ಬಹಳ ಸಂತೋಷ. ನಾವು ದುಡಿಯುವ ಒಂದು ಪಾಲನ್ನು ಜನಗಳಿಗೆ ಒದಗಿಸುವುದು, ಜನಗಳಿಗೆ ಅದರ ಸಹಾಯದಿಂದ ನಾವು ಅದನ್ನು ಮಾಡುವುದು ನಮ್ಮ ಧ್ಯೇಯ.
ಪ್ರತಿಯೊಬ್ಬನು ನಮ್ಮ ಲ್ಯಾಂಡ್ಸ್ ಕ್ಲಬ್ಸ್ ಹೋಗುವಾಗ ನಾವೊಂದು ತಗೊಳ್ತೇವೆ, ಸಂಕಲ್ಪ ತಗೊಳ್ತೇವೆ. ಏನಂದರೆ ನಾವು ದುಡಿಯುವುದರದ ಒಂದು ಪಾಲನ್ನು ಜನಗಳಿಗಾಗಿ ವಿನಿಯೋಗಿಸ್ತೇವೆ. ಕುಡ್ಲ ಕುಡಿಯಲ್ಬೈಲ್ PVS ಕಲಕುಂಜದ ಶ್ರೀಕೃಷ್ಣ ಬಲರಾಮ ಮಂದಿರುಡು ದೀಪೋತ್ಸವ ದಿಂಡು ಉಚ್ಚಯ ಭಾರಿ ಸಂಭ್ರಮಡು ನಡೆತಂಡು. ಇಸ್ಕಾನ್ ಕುಡ್ಲದ ಗುರ್ಕಾರ್ಯರು ಗುಣಕರ ರಾಮದಾಸ ದುಂಬಾಳ್ತೆ ವಹಿಸಿದಿದ್ದರು. ಕುಡ್ಲದ ಅಂತಾರಾಷ್ಟ್ರೀಯ ಶ್ರೀಕೃಷ್ಣ ಪ್ರಜ್ಞಾ ಸಂಸ್ಥೆ ಇಸ್ಕಾನ್ದ ಶ್ರೀಕೃಷ್ಣ ಬಲರಾಮ ಮಂದಿರ ಕುಡಿಯಲ್ಬೈಲ್ PVS ಕಲಕುಂಜ ಮುಲ್ಪ ದೀಪೋತ್ಸವ ಅಟ್ಟಣೆ ಆದಿತ್ತಂಡು. ದೀಪಾವಳಿ ಪರ್ವದ ಪೊರ್ತುಡು ಕಾರ್ತಿಕ ದಾಮೋದರ ದೀಪೋತ್ಸವ ದಿಂಡು ಉಚ್ಚಯ ಇಸ್ಕಾನ್ ಕುಡ್ಲದ ಗುರ್ಕಾರ್ಯರು ಗುಡಕರ ರಾಮದಾಸಿರ್ನ ದುಂಬಾಳ್ತೆಡು ನಡೆತಂಡು. ಗೋಪಾಲಕೃಷ್ಣ ಶೆಟ್ಟಿ, ಮನು ಬೀಜೆ ಇಂಚ ಪಾಕ ಜನ ಭಕ್ತರು ದಿಂಡು ಉಚ್ಚೆಯಡು ಪಾಲ್ದಿತ್ತೊಂಡರು. ದಿಂಡು ಉಚ್ಚಯದಲ್ಲಿ ಕೊಡು ವಿಶೇಷ ದರ್ಶನ, ನೇಯ್ಯ ಆರತಿ, ವಿಶೇಷ ಭಜನೆ, ಮಹಾಪ್ರಸಾದ ಅಟ್ಟಣೆ ಮಲ್ತದಿತ್ತರು. ಕೃಷ್ಣ ಹರೇ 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 ರಾಮ ಹರೇ ರಾಮ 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 ಹರೇ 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 ಕೃಷ್ಣ ಹರೇ ಕೃಷ್ಣ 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 ಹರೇ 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 ರಾಮ ಹರೇ ರಾಮ ರಾಮ ರಥಬೀದಿ ಜವಣಿರು ಕಾರಿಂಜ ಶ್ರೀ ಕಾರಿಂಜೇಶ್ವರ ದೇವಸ್ಥಾನ ಮೊಕ್ಲೆನ ನಿಲಿಟ್ ಸಂಘದ ಸದಸ್ಯನ ಪಡಿಲುಬೂರ್ನ ಕಂಡುಡು ಬೆನ್ನಿ ಸಾಗುಲಿ ಮಲ್ತದು ಕೊಯ್ ನೀಡ್ದು ಬೊಕ್ಕ ಮೂಜಿ ಗೋಶಾಲೆಗೆ ಬೈನ್ ದಾನ ಮಲ್ತಿದರು. ಬಂಟ್ವಾಳ ತಾಲೂಕುದ ಮಹತೋಬಾರ ಶ್ರೀ ಕಾರಿಂಜೇಶ್ವರನ ಕಾರ ಮುದೆಲೆಡು ಬುಲೆದು ಮಿತ್ತುಬತ್ತಿನ ಸಂಘ ರಥಬೀದಿ ಜವಣಿರು ಕಾರಿಂಜ ಒವೇ ಫಲ ಬಯಕಂದೆ ಸಮಾಜಗೂ ಬೋಡಾಯಿನ ಕೆಲಸನೂ ಮಲ್ತೊಂದು ಬೈದರು. ಈ ಸರ್ತಿ ವೇತನೆ ಒಂಜಿ ಯೋಜನೆ ಪಾಡ್ದಿತ್ತರು. ರಥಬೀದಿ ಜವಣಿರು ಕಾರಿಂಜದ ಒರಿ ಸದಸ್ಯನ ಕಂಡ ಬೆನ್ನಂದೆ ಪಡಿಲು ಬೂರ್ದಿತ್ತಂಡು. ಪಡಿಲು ಬೂರ್ನ ಕಂಡುನು ಮಾತಿರ್ಲಾ ಸೇರ್ದು ಬೆಂದದು ಕೇಯಿ ಕೊಯ್ ನಿಡ್ದು ಬೊಕ್ಕ ಬೈನ್ ಮೂಜಿ ಗೋಶಾಲೆಗೆ ದಾನ ಕೊರ್ದು ಪುಣ್ಯ ಕಟ್ಟೊಂದಿರು. ಕಪಿಲ ಪಾರ್ಕ್ ಗೋಶಾಲೆ, ಕಿಂಜಾರ್ ಪೇಜಾವರ ರಾಧಾ ಸುರಭಿ ಗೋಮಂದಿರ ಬೊಕ್ಕ ಗುರುಪುರ ವಜ್ರದೇಹಿ ಮಠದ ಗೋಶಾಲೆಗೆ ಬೈ ಅರ್ಪಣೆ ಮಲ್ತದಿರು. ಪಡಿಲಬೂರ್ನ ಕಂಡೊಲಿಡು ಪಾಕ ವರ್ಷ ಜವಣಿರು ಬೆನ್ನಿ ಸಾಗೋಳಿ ಮಲ್ತದಿರು. ಅವೇತೋ ಗೋಶಾಲೆಗೆ ಪಂತಿ ಬೈ ಅಗತ್ಯದ ಬಗೆಟ್ ಜವಣಿರ್ನ ಗುಮನಗೂ ಬೈದಂಡು. ಅಂಚದ್ ಈ ಸರ್ತಿ ಮೂಜಿ ಗೋಶಾಲೆಗೆ ಮೇ ಪೋವದಗಾದಿರು. ನನ್ನದ ದಿನೊಕ್ಲಿಡು ನನ್ನಲಾತ್ ಗೋ ಸೇವೆಗಾದ ಪುಣಿಪುನ ಭರವಸೆ ಕೊರ್ತಿರು ರಥಬೀದಿ ಜವಣಿರು ಕಾರಿಂಜ. ದೇಶಪ್ರೇಮಿ ನಾಡದ ರಕ್ಷಣೆಗಾದ ಪೊರಂಬಾಟ ನಡಪಾದು ಬೀರ ಮರಣಪಡಿನ ಟಿಪ್ಪು ಸುಲ್ತಾನ್ನ ಜನ್ಮದಿನಾಚರಣೆಯನ್ನು ನವೆಂಬರ್ 10 ರಾಜ್ಯ ಸರ್ಕಾರ ಆಚರಣೆ ಮಲ್ಪಡು ಸಾಧಕರಿಗೂ ಟಿಪ್ಪು ಸುಲ್ತಾನ್ ಪುದರಡು ಪ್ರಶಸ್ತಿ ಕೊರಡುಂದು ಮುಸ್ಲಿಂ ಲೀಗ್ ನಾಯಕರು ಕುಡ್ಲಾಡು ಒತ್ತಾಯ ಮಲ್ತಿದರು.
ಮುಸ್ಲಿಂ ಲೀಗ್ ಜಿಲ್ಲಾ ಸಮಿತಿ ಗುರುಕಾರ್ಯದರ್ಶಿ ಅಬ್ದುಲ್ ರಹಿಮಾನ್ ಕುಡ್ಲಡ್ ಸುದ್ದಿ ಕುಟ್ಟುಡು ಪಾತಿರ್ದು ದೇಶಪ್ರೇಮಿ ಸರ್ವಧರ್ಮ ಸಹಿಷ್ಣುತೆಡ್ ನಾಡದ ರಕ್ಷಣೆಗಾದ ಬೀರ ಏವ್ರಡು ಪೊರ್ಮಾಟ ನಡಪಾದ ಬೀರ ಮರಣ ಪಡೆಯಿನ ಟಿಪ್ಪು ಸುಲ್ತಾನನ ಜನ್ಮದಿನಾಚರಣೆನ ಸರ್ಕಾರ ನವೆಂಬರ್ 10 ಆಚರಣೆ ಮಲ್ಪೊಡು. ಟಿಪ್ಪು ಸುಲ್ತಾನ್ ಪುದರ್ಡು ಸಾಧಕರಿಗೆ ಪ್ರಶಸ್ತಿ ಕೊರುಡು ಒಂದು ಒತ್ತಾಯ ಮಲ್ತೆರು. ಟಿಪ್ಪು ಸುಲ್ತಾನ್ಗ ಆಯನ ವಿರೋಧಿಲೆ ಮೈಸೂರದ ಪೀಲಿ ಪನ್ಪುನ ಬಿರುದು ಕೊಡ್ತೇರು. ಶಾಲಾ ಕಾಲೇಜು ಬೂಕಲಿಡ ಆಯನ ಸಾಹಸ ಗಾತೆನು ಅಚ್ಚಿ ಮಲ್ಪೊಡೊಂದು ಒತ್ತಾಯ ಮಲ್ತೇರು. ಟಿಪ್ಪು ಓದಂಟನ್ನು ಲಕ್ಕಾದು ಗುಮನ ಕೊರಂದಿನ ಸರ್ಕಾರನೇ ಬೂರ್ದು ಪೋತುಂಡು. ನನ್ನದ ಓಟುರ್ದು ದುಂಬು ಎಂಕ್ಲಿನ ಬೇಡಿಕೆಲಿನ ನಡಪಾದು ಕೊರುಡು. ಕರಿನ 2 ವರ್ಷಲಿಡ್ದು ಕಾಂಗ್ರೆಸ್ ಸರ್ಕಾರ ಟಿಪ್ಪು ಜಯಂತಿ ಆಚರಣೆ ಮಲ್ಪಂದೆ ಗುಮನ ಕೊರ್ತುಜಿ. ಐಕ್ ವಿರೋಧ ಮಲ್ಪೊಂದು ಅಬ್ದುಲ್ ರೆಹಮಾನ್ ಬೊಕ್ಕ ಒತ್ತು ಗುರ್ಕಾರ್ಯರು ಮೊಹಮ್ಮದ್ ಇಸ್ಮಾಯಿಲ್ ಪಂಡೆರು, ರಿಯಾಜ್ ಹರಿಕಳ, ಕೆಎಸ್ ಅಬ್ದುಲ್ ಖಾದರ್, ಅಬ್ದುಲ್ ರಹಿಮಾನ್ ಕಂದಕ್, ಮೊಹಮ್ಮದ್ BA ಸುದ್ದಿ ಕುಟ್ಟುಡಿತ್ತರು. ಟಿಪ್ಪು ಸುಲ್ತಾನ್ ವಿರುದ್ಧ ಅಪನೋಡಿಕರು ಹೇಳಿಕೆಗಳು ನಡೆಸ್ತಾ ಇದೆ. ಹೇಗೆಂದರೆ ಬಿಜೆಪಿ ಹಲವು ನಾಯಕರು ಟಿಪ್ಪು ಸುಲ್ತಾನ್ ಬಗ್ಗೆ ಈಗಲೂ ಕೂಡ ಟೀಕಿಸುತ್ತಿದ್ದಾರೆ. ಇದರ ಪರಿಣಾಮವಾಗಿ ಕರ್ನಾಟಕದಲ್ಲಿರುವ ಬಿಜೆಪಿ ಸರ್ಕಾರ ಆಡಳಿತಕ್ಕೆ ಪತನಗೊಂಡಿದೆ. ಟಿಪ್ಪು ಸುಲ್ತಾನ್ ಜನ್ಮ ದಿನಾಚರಣೆಯನ್ನು ಆಚರಿಸುವುದರೊಂದಿಗೆ ಎಲ್ಲ ಶಾಲಾ ಪಾಠ ಪುಸ್ತಕಗಳಲ್ಲಿ ಟಿಪ್ಪು ಸುಲ್ತಾನ್ ಚರಿತ್ರೆಯನ್ನು ಅಳವಡಿಸಬೇಕು. ಅದಲ್ಲದೆ ಸಾಹಸಿಗರಿಗೆ ಸುಲ್ತಾನರ ಹೆಸರಿನಲ್ಲಿ ಅವರಿಗೆ ಪ್ರಶಸ್ತಿಯನ್ನು ಕೊಡಬೇಕು ಅಂತ ನಮ್ಮ ಮುಸ್ಲಿಂ ಲೀಗ್ ಬೇಡಿಕೆಯಾಗಿದೆ. ಒಂದು ವೇಳೆ ಈ ನಮ್ಮ ಬೇಡಿಕೆಯನ್ನು ರಾಜ್ಯ ಸರ್ಕಾರ ತಿರಸ್ಕರಿಸಿದರೆ ಬಿಜೆಪಿ ಹೇಗೆ ಪತನಗೊಂಡಿದೆ ಅದೇ ಪ್ರಕಾರ ಕರ್ನಾಟಕದಲ್ಲಿ ಕಾಂಗ್ರೆಸ್ ಸರ್ಕಾರವು ಪತನಗೊಂಡಿದ್ದು ನಿಶ್ಚಿತ ಎಂದು ನಾವು ಈ ಸಂದರ್ಭದಲ್ಲಿ ಎಚ್ಚರಿಕೆ ಕೊಡ್ತಿದ್ದೇನೆ. ಆದರೆ ಬಿಜೆಪಿ ಇವರು ಒಂದು ಅಭಿಪ್ರಾಯಕ್ಕೆ ಬಂದಿರುತ್ತಾರೆ ಏನೆಂದರೆ ಟಿಪ್ಪು ಸುಲ್ತಾನ್ ಅವರ ಇನ್ನಿತರ ಬೇಡವಸ್ತುಗಳಿಗೆಲ್ಲ ಹೋಲಿಸುತ್ತಿದ್ದಾರೆ. ಸುಲ್ತಾನರಿಂದಾಗಿ ಯಾವ ದೇವಸ್ಥಾನಗಳಲ್ಲೂ ಸುಲ್ತಾನದ ಸಲಾಮನ್ನು ಪೂಜೆ ಆಗುವುದಿಲ್ಲ. ಒಂದು ಪರಿಶುದ್ಧವಾದ ದೇವಾಲಯದಲ್ಲಿ ಸುಲ್ತಾನದ ಸಲಾಮನ್ನು ಪೂಜೆ ಆಗುವುದಂದರೆ ಅದು ಸೈಯದ್ ಟಿಪ್ಪು ಸುಲ್ತಾನ್ ಅವರು ಮಾತ್ರ ಆಗಿರ್ತದೆ. ರಂಗಚಾವಡಿ ಮಂಗಳೂರು ಸಾಹಿತ್ಯಿಕ ಸಾಂಸ್ಕೃತಿಕ ಸಂಘಟನೆ ಬೊಕ್ಕ ಸುಭಾಷಿತ ನಗರ ರೆಸಿಡೆನ್ಸ್ ವೆಲ್ಫೇರ್ ಅಸೋಸಿಯೇಷನ್ ರಿಜಿಸ್ಟರ್ಡ್ ಸುರತ್ಕಲ್ ಮೊಕ್ಲಿನ ನಿರಲಿಡು ರಂಗುರಂಗಿನ ರಂಗೋತ್ಸವ ರಂಗಚಾವಡಿ ಬೊಳ್ಳಿ ಪರ್ಬದ ಸಂಭ್ರಮದ ಲೇಸ್ ನವೆಂಬರ್ 9 ಐತಾರ ಬಯ್ಯ 4 ಗಂಟೆಗೆ ಸುರತ್ಕಲ್ ಬಂಟೇರ್ನ ಭವನಡು ಅಟ್ಟಣೆ ಆತಂಡ. ಸಮಾರಂಭಡು 2025 ಸಾಲದ ರಂಗಚಾವಡಿ ಪ್ರಶಸ್ತಿಗೆ ಕುಸಲ್ದರಸೆ ನವೀನ್ ಡಿ ಪಡೇಲ್ ಆಯ್ಕೆ ಆತಿರು. ರಂಗಚಾವಡಿ ಮಂಗಳೂರು ಸಾಹಿತ್ಯಿಕ ಸಾಂಸ್ಕೃತಿಕ ಸಂಘಟನೆ ಬೊಕ್ಕ ಸುಭಾಷಿತ ನಗರ ರೆಸಿಡೆನ್ಸ್ ವೆಲ್ಫೇರ್ ಅಸೋಸಿಯೇಷನ್ ರಿಜಿಸ್ಟರ್ಡ್ ಸುರತ್ಕಲ್ ನೆತ್ತಾಶ್ರೇಡು ರಂಗಿನ ರಂಗೋತ್ಸವ ರಂಗಚಾವಡಿ ಬೊಳ್ಳಿ ಪರ್ಬದ ಸಂಭ್ರಮ ನವೆಂಬರ್ 9 ಐತಾರ ಬಯ್ಯ 4 ಗಂಟೆಗೆ ಸುರತ್ಕಲ್ ಬಂಟೆರ್ನ ಭವನುಡು ನಡಪೆರವುಂಡು. ಲೇಸಿಡ್ 2025 ಸಾಲದ ರಂಗಚಾವಡಿ ಪ್ರಶಸ್ತಿಗೆ ಆಯ್ಕೆ ಆತಿನ ಕುಸಲ್ ದರಸೆ ನವೀನ್ ಡಿ ಪಡೀಲ್ ಮೇರೆಗೆ ಗೌರವದ ತಮ್ಮನನ್ನು ಸಂದಾಯರುಂಡು. ಲೇಸಿಡ್ ಅತಿಥಿಲಾದ VK ಸಮೂಹ ಸಂಸ್ಥೆದ ಗುರ್ಕಾರ್ಯರು ಕರುಣಾಕರ ಎಂ ಶೆಟ್ಟಿ ಮಧ್ಯಗುತ್ತು, ಬಂಟೆರ್ನ ಯಾನೆ ನಾಡವಿರ್ನ ಮಾತೃ ಸಂಘದ ಅಧ್ಯಕ್ಷರು ಕೆ ಅಜಿತ್ ಕುಮಾರ್ ರೈ ಮಾಲಾಡಿ, ಜಾಗತಿಕ ಬಂಟೆರೆ ಸಂಗೊಲಿನ ಒಕ್ಕೂಟದ ಅಧ್ಯಕ್ಷರು ಐಕಳ ಹರೀಶ್ ಶೆಟ್ಟಿ, ಚಲನಚಿತ್ರ ನಿರ್ಮಾಪಕರು ಡಾಕ್ಟರ್ ಸಂಜೀವ ದಂಡಕೇರಿ, ಉದ್ಯಮಿಲಾಯನ ಅನಿಲ್ ಶೆಟ್ಟಿ ತೇವು ಸೂರಿಂಜೆ, ಶ್ರೀ ಡೆವಲಪರ್ಸ್ ಕಟೀಲ್ದ ಆಡಳಿತ ನಿರ್ದೇಶಕರು ಗಿರೀಶ್ ಎಂ ಶೆಟ್ಟಿ ಕಟೀಲು, ತುಳು ನಾಟಕ ಕಲಾವಿದರ್ನ ಒಕ್ಕೂಟದ ಅಧ್ಯಕ್ಷರು ಕಿಶೋರ್ ಡಿ ಶೆಟ್ಟಿ, ಸಾಯಿ ಪೃಥ್ವಿ ಕಾರ್ಪೊರೇಷನ್ ಪ್ರೈವೇಟ್ ಲಿಮಿಟೆಡ್ದ ಆಡಳಿತ ನಿರ್ದೇಶಕರು ಭವಾನಿ ಶಂಕರ್ ಡಿ ಶೆಟ್ಟಿ, ಚಲನಚಿತ್ರ ನಿರ್ಮಾಪಕರು ಚಂದ್ರಶೇಖರ ಮಾಡ ಕುದ್ರಾಡಿ ಗುತ್ತು, ಬಜಪೆ ಬಂಟೆರ್ನ ಸಂಘದ ಅಧ್ಯಕ್ಷರು ವೇಣುಗೋಪಾಲ ಶೆಟ್ಟಿ, ನಿರ್ಮಾಪಕರು ಪ್ರಕಾಶ್ ಪಾಂಡೇಶ್ವರ್, ಕಲಾವಿದರು ಬೊಕ್ಕ ತಂತ್ರಜ್ಞರ್ನ ಒಕ್ಕೂಟದ ಅಧ್ಯಕ್ಷರು ಲಂಚುಲಾಲ್ KS, ಚಿತ್ರನಟೆ ಶೋಧನ್ ಶೆಟ್ಟಿ, ಸುರತ್ಕಲ್ ವ್ಯವಸಾಯ ಸೇವಾ ಸಹಕಾರಿ ನಿಯಮಿತದ ಅಧ್ಯಕ್ಷರು ಅಶೋಕ್ ಶೆಟ್ಟಿ ತಡಂಬೈಲ್, ಯಥಾರ್ಥ್ ಸೋಷಿಯಲ್ ನೆತ್ತ ಸ್ಥಾಪಕರು ಈಶ್ವರ್ ಪ್ರಸಾದ್ ಶೆಟ್ಟಿ, ಸುಭಾಷಿತ ನಗರ ರೆಸಿಡೆನ್ಸ್ ವೆಲ್ಫೇರ್ ಅಸೋಸಿಯೇಷನ್ ರಿಜಿಸ್ಟರ್ಡ್ ಗುರ್ಕಾರ್ಯರು ರಮೇಶ್ ಶೆಟ್ಟಿ ಪಾಲ್ಪಡೆಯರೊಲ್ಲೆರು. ಅವಿರ್ದ ಬುಕ್ಕ ರವೀಂದ್ರ ಪ್ರಭು ತಂಡೊಡ್ದು ರಾಗ್ರಂಗ್ ಸಂಗೀತ ರಸಮಂಜರಿ, ಅರವಿಂದ ಬೋಳಾರ್, ಉಮೇಶ್ ಮಿಜಾರ್ ಮೊಕ್ಲೆಡ್ದು ಕಲಿವಲಿ ಕಾಮಿಡಿ, ಪುಷ್ಪರಾಜ್ ಬೊಳ್ಳಾರ್, ರವಿ ರಾಮಕುಂಜ,
ರಾಘವೇಂದ್ರ ರೈ ತಂಡೊಡ್ದು ಹಾಸ್ಯ ಕಾರ್ಯಕ್ರಮ ನಡಪರೆ ಉಂಡು ಪಣದು ರಂಗಚಾವಡಿ ಸಂಸ್ಥೆದ ಪ್ರಕಟಣೆ ತೆರಿಪಾದಿರು. ಕುಡ್ಲದ ಶ್ರೀ ನಾರಾಯಣ ಗುರುದೇವ ಪ್ರತಿಷ್ಠಾನದ ನೆಲೆಟ್ಟು ನವೆಂಬರ್ ಐತಾರ ಕುಡ್ಲದ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನಡು ನಡಪೆರೆ ಇತ್ತಿನ ಶ್ರೀ ನಾರಾಯಣ ಗುರು ಧರ್ಮ ಸಮ್ಮೇಳನ ಆನಿ ನಡಪುಜಿ ಸಮ್ಮೇಳನ ದುಂಬುಕೊನುತ್ತನೊಂದು ಪ್ರತಿಷ್ಠಾನದ ಸೇವಕ ಗುರುಕಾರ್ಯರು SK ಪಾಂಡವರ ಕಲ್ಲು ಪ್ರಕಟಣೆ ತೆರಿಪಾದಿರು. ಇಡೆಗ ಇನ್ನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನೆಯಲ್ಲೈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸುಲ್ಮೇಲು.